ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗಳ ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತ್ರೆಗಳ ಸ್ವಾಗತ. ಇನ್ನು ನಮ್ಮ ಮಲ್ಪೇರ ಪಪ್ಪನಂಚಿನ ಒಂಜಿ ರೆಸಿಪಿ ಬಟರ್ ಫ್ರೂಟ್ದ ಮಿಲ್ಕ್ ಶೇಕ್. ಅಂದು ಸಿಂಪಲ್ ಆತು ಮಲ್ಪನಂಚಿನ ಒಂಜಿ ಮಿಲ್ಕ್ ಶೇಕ್. ಬಲೆ ಬಟರ್ ಫ್ರೂಟ್ದ ಮಿಲ್ಕ್ ಶೇಕ್ ಎಂಚ ಮಲ್ಪನೆ ತೂಕ. ನಮ್ಮ ಮುಲ್ಪ ರೆಡ್ ಬಟರ್ ಫ್ರೂಟ್ಗೆ ತೊಂದ ನೆತ್ತ ಪಿದೈದ ಚೋಲಿ ಯೂಸ್ ಮನ್ಪಿರಬಲ್ಲಿ ಇಂದೇನು ಅಡ್ಡಗ್ ಕಟ್ ಮಲ್ಪಡು ಉದ್ದಗ್ ಕಟ್ ಮಲ್ಪಿರಬಲ್ಲಿ ಅಡ್ಡಗ್ ಕಟ್ ಮಲ್ತಂಡ ಉಲೈದ ನೆತ್ತ ಬಿತ್ತಿನ ಸುಲಭಡ್ ರಿಮೂವ್ ಮಲ್ಪಿರಾಪಂಡು ಕಟ್ ಮಲ್ಪುಗ ತುಲೆ ಬಿತ್ ಸರಿ ರಿಮೂವ್ ಆಂಡ್ ಬಿತ್ ಯೂಸ್ ಮನ್ಪೇರಿ ಇಜ್ಜಿ ಕುಡೊಂಜಿ ಬಟರ್ ಫ್ರೂಟ್ಲ ಕಟ್ ಮಲ್ಪುಗ ಒಂದು ಚೂರು ಕಾಯಿ ಸೊ ಚೂರು ಗಟ್ಟಿ ಉಂಡು ಕಟ್ ಮಲ್ಪೇರೆ ಕಟ್ ಮಲ್ತದು ರೆಡಿ ಆಂಡ್ ನನ ನೆತ್ತ ಉಲೈದ ಒಂಜಿ ಸ್ಪೂನ್ದ ಸಹಾಯಡ್ ಗೆಪ್ಪುಗ ಮಿಲ್ಕ್ ಶೇಕ್ಗೆ ಯೂಸ್ ಮಲ್ಪುನೆ ಇಂದು ಮಾತ್ರ ಬಟರ್ ಫ್ರೂಟ್ದ ಚೋಲಿ ಬಿತ್ತದಲ ಯೂಸ್ ಮನ್ಪಿರೆ ಬಲ್ಲಿ ಎಡ್ಡೆ ಪರಂದನ ಬಟರ್ ಫ್ರೂಟ್ ಆಯ್ನೇರ್ದವರ ಶೋಕುಡೆ ಸ್ಪೂನ್ ಬರೊಂದುಂಡು ಕುಡೊಂಜಿಲ ಇಂಚಿನೆ ಸ್ಪೂನ್ ಗೆಪ್ಪುಗ ನಾನ ಮಿಕ್ಸಿದ ಜ್ಯೂಸರ್ ಜಾರ್ಗೆ ಇಂದೆನು ಪಾಡ್ಗ ರೆಡ್ ಗ್ಲಾಸ್ ಪೇರ್ ಪಾಡ್ಗ ನಾಲ್ ಸ್ಪೂನ್ ಸಕ್ಕರೆ ಪಾಡ್ಗ ಕೋಲ್ಡ್ ಬೊಡಿ ತಿನ್ನಕ್ಲು ನೆಕ್ ಐಸ್ ಪೀಸ್ ಪಾಡೋಡು ಅವು ಆಪ್ಷನಲ್. ನಮ್ಮ ಮುಲ್ಪ ಐಸ್ ಯೂಸ್ ಮಾಡ್ತೊಂದಿಜ್ಜ ಬಟರ್ ಮಿಲ್ಕ್ ಶೇಕ್ ರೆಡಿ ಆವೊಂದುಂಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮಲ್ಪಲೆ. ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ದ ವೀಡಿಯೋಸ್ನ ಲೈಕ್ ಮನ್ಪಲೆ, ಕಮೆಂಟ್ ಮನ್ಪಲೆ, ಶೇರ್ಲ ಮನ್ಪಲೆ. ಬಟರ್ ಫ್ರೂಟ್ ಮಿಲ್ಕ್ ಶೇಕ್ ರೆಡಿ ಆಂಡ್ ಓಪನ್ ಮಲ್ಪುಗ. ವಾವ್ ತುಲೆ ನನ ಗ್ಲಾಸ್ಗೆ ಪಾಡ್ದು ಸರ್ವ್ ಮನ್ಪೊಲಿ. ಬಟರ್ ಫ್ರೂಟ್ ಮಿಲ್ಕ್ ಶೇಕ್ ರೆಡಿ. ಬಟರ್ ಫ್ರೂಟ್ ದ ಮಿಲ್ಕ್ ಶೇಕ್ ಎಂಚ ಮಲ್ಪನೆ ತೀರತ ನಾನ ಕುಡೊಂಜಿ ಎಪಿಸೋಡ್ ಹೊಸ ಒಂಜಿ ರೆಸಿಪಿ ಅತ್ ನಮಕ್ ತೇಕ ಆಡಿಮುಟ್ಟ ಮಾತ್ರೆಗ್ಲ ಬಾಯ್.